ಹಾಯ್ ನಮಸ್ತೆ ಮಾತೆರೆಗ್ಲಾ ಅಮ್ಮ ಮಗಳು ತುಳು ವ್ಲಾಗ್ಸ್ ಪಂಡ ಸಂಡೇದ ವ್ಲಾಗ್ ಮಾತೆರೆಗ್ಲಾ welcome. So ಇನಿ ಎಂಕ್ಲ ಡೈಲಿ ಲೈಫ್ ವ್ಲಾಗ್ ಮಲ್ತೊಂದುಲ್ಲ. ಮುರಣಿ ಎಂಕ್ಲ ಡೇವಿದ ಅಜ್ಜಿ ಪುಳ್ಳಿನ ಮಂತಿತ್ತ. ಇನಿಲ ಅಜ್ಜಿ ಪುಳ್ಳಿ ಉಲ್ಲೆ ಇರುತ್ತಲೆ. ಅಮ್ಮಂಜಿ ಹಾಯ್ ಅನ್ಪುಲೆ ಅಮ್ಮ. ಹಾಯ್. ಕೆಲವೊಂದು ಇನ್ಫಾರ್ಮೇಶನ್ ಪೂರ ಕೊರ್ಪೇರ ಅಮ್ಮ ಏನಿ ಮರ್ದದ ಅದುಪ್ಪು ಬೊಕ್ಕ ಆಯಿಲ್ ಇಂಚಿನ ಐಟಮ್ ದಾಯಗ ಪಾಡ್ರೆ ಬಲ್ಲಿ ಅವೇನ್ ಮಾತೇನಿತ್ತ ವ್ಲಾಗ್ ಪನ್ಪೇರು. ಸೊ ಬಲೆ ಐಕು ದುಮ್ಮಿನಿತ ವ್ಲಾಗ್ ಶುರು ಮನ್ಪುಗ. ಅಮ್ಮ, ಓ ಅಮ್ಮ, ಮಸ್ತ್ ಜನ ಗೇಂಡೇರು ದಾಯ್ತ ಬಂಡ ಇತ್ತೆ ಇದು ಎಣ್ಣೆದ ಬಿಸ್ನೆಸ್ ಮಂತೊಂದುಲ್ಲಾರತಾ? ಆ ತರೆ ಕುಜ್ಜಲ್ದ ಎಣ್ಣೆ ಮಂತೊಂದುಲ್ಲಾರತಾ? ಐಕ್ ಕರಿಬೇವು ದಾಯ ಪಾಡುಜರ್ ಪಂಡ ಬೇರ್ ಸೊಪ್ಪು ದಾಯ ಪಾಡುಜರ್, ಅಂಚನೆ ಮೆಂತೆ ದಾಯ ಪಾಡುಜರ್, ಬೊಕ್ಕ ಕೆಲದಕ್ಕಲು ನೆತ್ತ ನಮ್ಮ ಚೆಪ್ಪು ಚೆಪ್ಪು ಪಾಡುವೆರತ, ತಾರೈದ ಚೆಪ್ಪು ಅವು ಪಾಡುವೆರಿಗೆ, ಬ್ಲ್ಯಾಕ್ ಆರ್ ಅವು ಪೂರ ದಾಯ ಪಾಡುಜರ್ ಇರು. ಐಕ್ ಕೆಲವೊಂದು ರೀಸನ್ ಉಂಡು ಒಂದು ಪಂಡರತ, ಕಾರಣ ಉಂಡು ಒಂದು. ಅವೆಂದ ಆಯ್ತಂದು ಪನ್ಪರ ಪಲ್ಲೆ. ಚೆಪ್ಪು ಬಾ, ಚೆಪ್ಪು ಪಾಡ್ಂಡ ಎಣ್ಣೆ ನಮ್ಮ ತರೆಕ್ ಪಾಡುವ. ಅವು ಆ ತರೆ ನಮ್ಮ ಚೆಪ್ಪು ಮುಟ್ಟುಂಡ ಇಂಚ ಕಿರ್ಮುಂಡು, ಅವೇ ನಮ್ಮ ನೆಪ್ಪು ಜಲ ಕಿರ್ಮುಂಡು ಟ್ಯಾಮಾನಾಗ. ಬೇರ್ ಸೊಪ್ಪು ದಾಯ ಪಾಡ್ಜು ಪಂಡ ಬೇರ್ ಸೊಪ್ಪು ಅವು ಪರ್ಂದುದು ಉಣುಗುದು ಬೂರ್ಜ ಅಂಚನೆ ನಮ್ಮ ಕುಜಲ್ಲ ಆಪುಂಡು. ಬೊಕ್ಕ ಕದಿಕೆ ದಾಯ ಪಾಡ್ಜು ಪಂಡ ಕದಿಕೆ ಪಾಂಡ ಕುಜಲ್ದ ಪೊಡಿ ಇಂಜಿನ ತಿಗುರು ತಿಗುರು ಅನ್ಪೆರದು. ಸ್ಪ್ಲಿಟ್ ಆಪ್ನೆ. ಆಪುಂಡು. ಆತಿ ಬೊಕ್ಕ ಎಂಕ್ಲು ಪಾಡ್ರ ಬಲ್ಲಿ ಬತ್ತೆರ. ಮೆಂತೆ ಮೆಂತೆ. ಮೆಂತೆ ಪಾಡ್ ಪಾಡ್ಯರ ಬಲ್ಲಿಂದಿಜ್ಜಿ, ಅವು ವಾಸನೆ ಬರ್ಪುಂಡು, ಬೊಕ್ಕ ಇಂಜಿನ ಜಿಡ್ಡು ಬರ್ಪು ಲೆಕ್ಕ ಬರ್ಪುಂಡು. ಹ್ಮ್ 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 ಕುಜಲ ನಮ್ಮ ನಮ್ಮ ತರೆ ಇಂದು ಐತು ಇಂಜಿನ ಪೊಡಸದ ಲೆಕ್ಕ ಬರ್ಪುಂಡತ್ತ. ಅವು ಬರ್ಪುಂಡು. ತಲೆ ಹೊಟ್ಟು. ಹಾ, ತಲೆ ಒಟ್ಟು ಜಾಸ್ತಿ ಆಪುಂಡು. ಬೊಕ್ಕ ಅಂದು ಕೆಲವುದಕ್ಕೆ ದುಂಬು ಪೂರ ಗೋಲಿದ ಒಂದು ಪಾಡ ನಿತ್ತೇರೆ ಎಂಚಿನ ಬೇರೆ. ಎಂಕ್ಲೆನ ಎಂಕ್ಲೆಗ್ ತರೆಕ್ ಪಾಡೊಂತೇನೆ ಸೂಟ್ ಗೋಲಿದ ಗೋಲಿದ ಐನ ಬೂರುಲ ಬೂರನ ಈ ಸಪೂರ ಸಪೂರ ಬೇರು ಮಿತ್ತದ ಜಪ್ಪುನ ಅವುಲ ಪಜ್ಜಿ ಮೆತ್ತೆಲ್ಲ ಪೊಡಿ ಮಂತದ್ದು ಎಣ್ಣೆ ಮಂತು ಅಂತೀರ ಅಮ್ಮ ಎಂಕ್ಲೆಗ್. ಅವು ಆ ಗೋಳಿದ ತಪ್ಪು ತಾಳುಂಡತ ಆ ಪೊರ್ತು ಕುಜಲ್ಲ ತಾಳು. ಅಂಚ ಇಲ್ಲ ಪಾಡುಚಾರ ಓ ಬೋರ್ಡ್ ಐನ್ ಮಾತ್ರ ಪಾಡುವ. ಐನ್ ಮಾತ್ರೆ ಒಟ್ಟಿಗೆ 13 ಬಗೆತ್ತ ಮರ್ದು ಎಣ್ಣೆಗೆ ಬೂರ್ನು. ಹ್ಮ್ ಹ್ಮ್ ಎಣ್ಣೆದ ಬಗ್ಗೆ ಪಂಡಾರು. ಇತ್ತೆ ಕೆಲವುದಕ್ಕೆ ಎರಡ ಕೇಂಡೇರು, ಒಂಜಿ ನಾಲೈದು ಜನ ಕೇಂಡೇರು ಈ ಪೈಲ್ಸ್ ದಾಲ ಇಲ್ಲಡೆ ಮದ್ದು ಮನ್ಪೇರ ಅಂದ್. ಸೊ ಐತ ಬಗ್ಗೆ ದಾಲ ಪನ್ಪರ? ಅವು ಎಂಚಿನ ಪಂಡ ಐಕ್ ಉದುರಿ ಬೇರು ಒಂಜಿ ಪನ್ಪುನ ಒಂಜಿ ಕಾಡು ತಿಕ್ಕುಂಡು. ಅವು ಮಾತ್ರ ಅಡೀಟಿ ಇಪ್ಪು. ನಮ್ಮ ಉದಿರಿ ಇತ್ತದಕ್ಲೆ ಉದಿರಿ ಪಂಡ ಎಂಜಿನ ಗೊತ್ತುಜಿ, ಅಂಚನೆ ಉದಿರಿದಲೆ ಕಾಡು ಜುಂಕುಲಿ ಕಂಡೆ ಜಪ್ಪುನೆ. ಅವು ತುರಿಯರ ಎಂಚ ಪಂಡ ಬೊಲ್ದುದ ಮೂಲೆಂಗಿ ಉಂಡತ, ಆ ನಮ್ನೆದ ಕಂಡೆ ಐನು ಗಂಜಿ ಮಂತದ್ದು ಉಂಟುಂಡಲ ಆಪುಂಡು. ಬೊಕ್ಕ ಬೊಲ್ದು ನೀರುಳ್ಳಿ ಇಪ್ಪುನತ, ಬೊಲ್ದು ನೀರುಳ್ಳಿದ ಗಂಜಿ ಐನ್ ಪಲ್ಯದ ಲೆಕ್ಕ ಮಂತದ್ದು, ನಮ್ಮ ಕೆ ಬೀಜದ ಪಲ್ಯ ಮಂತ ತಿನ್ನ ಲೆಕ್ಕ ತಿನ್ನ ಎಲ್ಲ ಆಪುಂಡು. ಆಯ್ತು, ಐಕ್ ಸಂಪು ಬೋಡ ಐನ ಪುರಾಲ್ ಮೀನು ಕೋರಿ ಮಾತ ಕಮ್ಮಿ ಮಂತ್ ಲೆಕ್ಕನೆ ಅವು ಕಮ್ಮಿ ಆಪುಂಡು. ಅವು ತಿಂದಿತ್ತನೆ ಜಾಸ್ತಿ ಆಪುಂಡು. ಇರುತ್ತೆ ಪಂಡರತ, ಬೊಲ್ದು ನೀರುಳ್ಳಿದ ಗಂಜಿನಿಂದ ಸರಿ ಆಪುಣೊಂದು. ಅವು ಒಂಜಿ ಇತ್ತ ಸರಿ ಆಪುಣು, ಬೊಕ್ಕ ಪಿರ ಬರ್ಪುಣ, ಪಿರ ಬರ್ಪುಣ ದಾಲ ಚಾನ್ಸ್ ಉಂಡು. ನಮ್ಮ ಸಂಪು ಮಂತು ಮನ್ಪುಡ ಕಂಡೆದ ನುಪ್ಪುಂಡ ವನಸ್ಸು ಅವಿನ ಐನು 300 ಐನು ಉಂಡೊಂದಿತ್ತನ ಒಂಜಿ ಮೂಜಿ ತಿಂಗೊಲ್ದ ಗಂಜಿನ ಉಂಡೊಂದಿತ್ತನೆ ಕಮ್ಮಿ ಆಪುಂಡು. ಆಪರೇಷನ್ ಲದಲ್ಲ ಉಂಡು. ಯಾನ್ ಇಪ್ಪುನ ಆಸ್ಪತ್ರೆ ಇಪ್ಪುನ ಸಿಸ್ಟರ್ಗ್ ಅವೇ ನಮ್ನೆ ಇತ್ತದು. ಆ ಕಂಡೆನ ಒಕ್ಕುದು ಕೊನೊದು ಗಂಜಿ ಮಂತನ ಇತ್ತೆಲ್ಲ ಅರ ಪಾತೆರೊಂದು ಕೋನು ಮಂತೊಂದು ಉಳ್ಳೇರು. ಇರೆಗ್ ಅವು ತಿಕ್ಕುಂಡ ಕಂಡೆ ಓಲುಂಡು? ಬಾರಿ ಬಂಗ ಉಂಡು. ಬಾರಿ ಬಂಗ ಉಂಡು ನಾಡಿಯರ. ನಾಡಿನ ತಿಕ್ಕುಂಡ? ನಾಂಡ ದಿಕ್ಕುಂಡು. ಏರೆಗಾಣ ಒಂಜಿ ವೇಳೆ ಮಸ್ತ್ ಜೋರು ಇತ್ತುಂಡು ಅಕ್ಲೆಗ್ ಒಂಜಿ ವೇಳೆ ಕನತು ಕೊರೊಲಿ ಏರೆಗ್. ಕನತು ಕೊರಿಯರ ನಂಚ ಅವು ಆಂಜನಾಕ್ಲೆ ಅವಡ ತ್ರಾಣಮ್ನ ಅಡೀಟಿಪ್ಪುಂಡು. ಯಾನು ಐಕ್ ಸಂಪಾಲ್ ಗೊಂಜಿ ದೈವ ಅವು ಉಂಡು ಐನ್. ತೂಪವರ? ಬೊಕ್ಕ ತೂಪವೆ. ಅಂಚಿನನ? ಐನನೇ ದೈ. ಐನನೇ ದೈಯ. ದೈವಿ ತೂಪಂಡ ಐನು ಒಪ್ಪುವೆರ ತಗ ಆಕ್ನ ಊರು ಬಿತ್ತಲ್ಲ. ಸರಿ ಅಂಚಂಡ. ಇದು ಕೆಲವುದಕ್ಲಿಗೆ ಪೂರ ಸೊಂಟ ಬೇನೆ ಇಪ್ಪುಂಡತೆ ಅಮ್ಮ. ಪಂಡ ಈ ಜಾಯಿಂಟ್ ಬುರ್ದು ಸೊಂಟ ಬೇನೆ ಅಂಚತ್ತೆ. ಕೆಲವುದಕ್ಲೆ ಕ್ಯಾಲ್ಸಿಯಂ ಕೊರತೆ ಎಡ್ಲೆ ಇಪ್ಪುಂಡು. ಕೆಲವುದಕ್ಲಿಗೆ ಪೂರ ದಿನ್ನದಿರ್ತದೆ, ಪೂರ ಗ್ಯಾಪ್ ಬುರ್ದು ಪನ್ಪೆರತ, ಗೊತ್ತಾಂಡಿರೆಗ್? ಏಳು ಪೂರ ಗ್ಯಾಪ್ ಬುರ್ದು ಅಂಚ ಸೊಂಟ ಬೇನೆ ಹಾಕೊಂಡು ಅವು ಬುರ್ದು ಅವು ಪೂರ ಐಕ್ ಡಾಕ್ಟರ್ ಟ್ರೀಟ್ಮೆಂಟ್ ಬೋಡೆ. ಅವು ಬುರ್ದಿತ್ತೆ ಗ್ಯಾಸ್ಟಿಕ್ ಅಂಚ ಪೂರ ನೆಟ್ಟಾದ ಒಂದು ಸೊಂಟ ಬೇನೆ ಹಾಕ್ತದ. ಅಂಚಿನಕ್ಲೆಗ್ ದಾಲ ಮದ್ದುಂಡ? ಅಂಚಿನಾಗ್ಲೆ ಅವು ಸಣ್ಣಂಬ್ರ ಪನ್ಪುನ ಒಂಜಿ ದೈ ಇಪ್ಪುಂಡು. ಐನ ಬೇರು ಜೀರಿಗೆ. ಕಡಿರ ಬೇರು ಈತೆತ್ತ ಮೂಜಿ ಬಗೆತ್ ಗುದ್ದುದು ಮೂಜಿ ಒಂಜಿ ದಿನ ಕಸಾಯ ದಿನ ಮೂಜಿ ದಿನ ಇನ್ ಬೆಚ್ಚ ಅಂತ ಪರೋಲಿ ಆತೆ ಬೊಕ್ಕ ಅವು ಇತ್ತೆ ಮಾತ ಬೇರಿ ಬೇನೆ ಸೊಂಟ ಬೇನೆ ಅಂದು ದುಮ್ಮದಕ್ಲೆಗ್ ಅವು ಕೊಲ್ಪು ಬೂರ್ನೆ ಅನ್ಪೇರು ಕೊಲ್ಪು ಉಸುಲು ಕೊಲ್ಪು ಅನ್ಪೇರು ಇಂಚ ಉಸುಲು ದೆಪ್ಪುನಗ ಬೇನೆ ಆಪುನ ಐಕ್ ಮಾತ ಬಾರಿ ಮರ್ದವು. ಆಯ್ತ ಒಂಜಿ ವಿಡಿಯೋ ಉಂಡು ಮಾತ್ರ ಕನ್ನಡ ಡಿಪ್ಪುನೆ ಯಾನಿಕ್ಲೆಗ್ ಐತ ಲಿಂಕ್ಲ ಪಾಡುವೆ ಡಿಸ್ಕ್ರಿಪ್ಷನ್ ಸೊ ತೂಲೈನ್ ಆಯ್ತಮ್ಮ ಪಂತೇರು ಆ ಕಡೀರ್ ಬೇರ್ಲ ಬೇರ್ಲ ತೋಪದೇರು ವಿಡಿಯೋಡು ಐನಿಕ್ಲೆ ಪಾಡುವೆ ಐಟ ತೂಲೆ ಕರೆಕ್ಟ್ ಉಂಡು ಎಂಚ ಬಲ್ಪುನದ ಆಯ್ತದಾನೆ ಅಂತ. ಓಕೆ. ಇವರಿಗೆ ಬ್ಲಾಗಿಗೆ ಬರ್ತಿರ್ಲಿಲ್ಲ. ಇದು ಇಂದು ತುಳು ಲಾಗ್ ಕೋಡೆ ಬೈದಲಂಬಲು. ತುಳು ಬ್ಲಾಗ್ಗೆ. ಚಿಕ್ಕಮ್ಮಲ ಮಗಲ್ಲ ಏನ್ ನಮ್ಮ ಏಪಯನ್ ವಿಡಿಯೋ ಅಂತ ಪಪಗನೆ ಅಡ್ಡ ಹೋಗುನೆ ಅಲ್ಲ. ಅದ್ರಲ್ಲಿ ನಿಮ್ಮ ಸ್ಮೈಲೇ ಉಂಟಷ್ಟು. ಅದು ಸಹ ಒಂದೊಂದು ಬಗ್ಗೆದ್ದು. ತುಲೆ ನ ಚಿಕ್ಕಮ್ಮಲ್ಲ ಬೈದೇರು. ಬೈದೇರು ಪೋಯಿ. ಬಾಲೆಡ್ ಗೊಬ್ಬೆರಡು ಪೂಜೆರು ಪಾತೊಂದು ಸೀದಾ ಬಲ್ತು ನೆನೆ. ಬೈ ಗಾಯ್ಸ್ ಎಲ್ಲ ಪೋಪೆ. ಓಡಿ ನಜ್ಜಡೆ ಚಿಕ್ಕಮ್ಮನಕ್ಲು ಬೈದೇರತ್ತ ಅಂಚ ಸೇಮೆ ದಡ್ಡಿಗೆ ರೆಡಿ ಅವನುಂಡು ಪುಂಡಿ ಬೇಯೋನುಂಡು ಕಣ್ಣ ಚಾ ಉಂಡು. ನನ್ನ ಸೇಮೆ ದಡ್ಡೆ ಒತ್ತೆರ ಮಾತ್ರ ಬಾಕಿ. ಆದ್ಯ. ಬಲ್ಲದೆ ಹೊಡು ನಿಕ್ಕು ಬೆಟ್ಟ ಬಡ ಬೆಟ್ಟ. ಅದು ಸೂಟೆ ಬಂಡ ಸೂಟೆ. ಅವಳು ಬಾರಿ ಪಾಪ ಇದ್ದಾಳ. ಬಾರೇ ಬಂಗಾರಿ. ಮೋನೆಗೆ ತೂಪಾಲು. ಇಂಬಾಲು ಕೋರಿ ಕುಲ್ಲಕ ಕುಲ್ದಾಲು. ಗೈಸ್ ಎಂಕಲ್ ನಾ ಪುಚ್ಚೆ ಕಿನ್ನಿ ದೀತಂಡು ಆಯ್ತಾ ಎಲ್ಲ ಕೊಲ್ಪ ವಿಡಿಯೋ ಇನಿ ಬೊರ್ಚಿ ಕನ್ನಡ ಬ್ಲಾಗ್ ಪಾಡ್ದೆ ಮೂಜಿ ಕಿನ್ನಿ ದೀತಂಡು ಆಯ್ತಾ ಲೈವ್ ಡೆಲಿವರಿದ ವಿಡಿಯೋ ಬಂತದೆ. ವಿಟಮಿನ್ ಡಿಯಾ. ಕೋಂಚಿ. ಲಚ್ಚು. ಲಚ್ಚು. ಅಲ್ಲ ನಿದ್ರೆ ಆತುಜಿ. ನೀವೇ ಎಬ್ಬಿಸಿದ್ದು. ಬತ್ತು ಬತ್ತದ ಲಕ್ಕ ಒಂದಿತ್ತು ನಾಲೆ ಲಕ್ಕು ಜಲ ಲಕ್ಕು ಜಲ ಅಂದು ಪಿರ ಯಾನು ಲಕ್ಕ ಏನಾಗಿ ಅಚ್ಚು. ಗೈಸ್ ಒಂದು ಏನಿತ್ತ ವ್ಲಾಗ್ ಇಷ್ಟ ಆಯ್ತು ಲೈಕ್ ಅನ್ಪುಲೆ, ಶೇರ್ ಅನ್ಪುಲೆ, ಕಮೆಂಟ್ ಅನ್ಪುಲೆ, ಸಬ್ಸ್ಕ್ರೈಬ್ ಅನ್ಪುಲೆ. ಒಂದು ಲಾಗ್ ಮಧ್ಯಾಹ್ನ ಪೂಜೆ ಗುಡ್ ಮಾರ್ನಿಂಗ್ ನೋಡಿ. ವಿಡಿಯೋ. ಬಾಯ್ ಬಾಯ್ ಟಾಟಾ ಎಲ್ಲ ದಿಕ್ಕಗ.